ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇಂಚೋಣ ಮಾತೆಲ್ಲ ತುಲ ಇನ್ನೊಂಜಿ ಸಂಡೇ ಸಂಡೇದ ಒಂಜಿ ವಿಶೇಷದ ಆಯ್ತಾ ಪಂಡ ಇನ್ನೊಂಜಿ ಇಂಕ್ಲೊಂಜಿ ಒಂಜಿ ಗ್ರೌಂಡ್ಗೆ ಪೋಂದಿಲ್ಲ ಪಂಡ ಚೂರು ಡ್ರೈವಿಂಗ್ ಪೂರ ಸ್ಟಡಿ ಮಲ್ಪೇರೋಸ್ಕರ. ಸೊ ಎನ್ನೊಟ್ಟಿಗೆ ತುಲೆ ಡ್ರೈವರ್ಲು ಒಳ್ಳೇದು. ಸೊ ಇಂಕ್ಲತ ನೀರ ಆ ಒಂಜಿ ಗ್ರೌಂಡ್ಗೆ ಎತ್ತೊಂದಿಲ್ಲ. ಸೊ ತುಲೆ ಬದಲೆ ಆ ಒಂಜಿ ಗ್ರೌಂಡ್ಗೆ ಎತ್ತೊಂದಿಲ್ಲ. ಸೊ ಅಲ್ಪ ಇಂಚಂದ ಪಂಡ ನಮಕು ನಮ್ಮ ನಂಚಿನಾಗ್ಲೇ ಪಂಡ ಲರ್ನಿಂಗ್ ಪಂಡ ಕಲ್ಪೆರೋಗೋಸ್ಕರ. ಸೊ ಆ ಒಂಜಿ ಗ್ರೌಂಡ್ ಒಂಜಿ ಬೆಸ್ಟ್ ಉಂಡು. ಈ ಬೆಂಗಳೂರು ಬರೀ ಈ ಟ್ರಾಫಿಕ್ ಪೂರ ಗಾಡಿ ಕೊನಪುಂಡ ಫುಲ್ ಸ್ಟಡಿ ಪಡಾಪುಂಡು. ಐಕೊಂಜಿ ಯಾನೊಂಜಿ ಪ್ಲಾನ್ ಮಾಡ್ತಾರೆ ಅಂಚಂದ ಮುಲ್ಲೊಂಜಿ ಗ್ರೌಂಡ್ ಉಂಡು. ಸೊ ಆ ಗ್ರೌಂಡ್ ಒಂಜಿ 2-3 ದಿನ ನೀಟ್ ಅದು ಕಲ್ತದ್ದು ಬುಕ್ ನಮಕು ರೋಡ್ ಪೂರ ಪೋವಳಿ. ಸೊ ಇತ್ತೆ ನಮ್ಮ ಇತ್ತ ಗ್ರೌಂಡ್ಗೆ ಎಂಟ್ರಿ ಆಗೊಂದಿಲ್ಲ ಅಂತಲೇ ಅಲ್ಲೈತಲೆ ಈ ಒಂಜಿ ಗ್ರೌಂಡ್ ಮೂಲು ಎನ್ನಂಚಿನ ಜನಕ್ಕಲು ಸುಮಾರು ಜನ ಉಪ್ಪಿರ ಮೂಲು ಪಂಡ ಇನ್ನಿ ಜಾಗ ಉಂಡಂದು ಗೊತ್ತು ದಾಯ ಪಂಡ ಕ್ರಿಕೆಟ್ ಪೂರ ಗೊಬ್ಬೊಂದು ಉಪ್ಪೇರು ತುಲೈತೆ ಈ ಒಂಜಿ ಗ್ರೌಂಡ್ ಎಂಕಲ್ ಎತ್ಯ. ಸೊ ಮುಲ್ಪೆಂಚಂದು ಪಂಡ ಪೂರಾ ಜನ ಕಲ್ಪೆರ ಬರೋದಿಲ್ಲ ಪಂಡ ಒಂದು ವಿಶಾಲವಾದ ಒಂಜಿ ಗ್ರೌಂಡು RTO ಗ್ರೌಂಡು ಪಂಡ ಮುಲ್ಪ ಟೆಸ್ಟ್ ಪೂರ ಮುಲ್ಪನೆ. ಸೊ ಇತ್ತಲೆ ಡ್ರೈವರ್ ಇತ್ತೆ ಆಫ್ ಮಲ್ತಾರೆ ಅನ್ನ ಒಂಜಿ ಸರದಿ ತುಕ ಇಂಚ ಪೂರ ಆಪುಂಡು ದಾನೆ ಸಂಗತಿ ಪಂಡದು. ಫ್ರೆಂಡ್ಸ್ ಇತ್ತೆ ಫಸ್ಟ್ ಕೆರಡ್ ಪೋಂದಿಲ್ಲ ಎಂಕಳ ರಾಸ್ತೆ ಥೋಡ ಜೋಕುಲ್ಲ ಪೂರ ಕಲ್ತೊಂದಿಲ್ಲ. ಸೆಕೆಂಡ್ ಮಾಡೋದ್ರಾಗೆ ಗ್ರೌಂಡ್ ಆಡೋದೆಲ್ಲ ತೊಂದರೆ ಇದೆ ಪಂಡ ಆರಂಬಡು ಪಾಯರ್ ಹಾಪಿದೆ ಫಸ್ಟ್ಲ ಸೆಕೆಂಡ್ಲ. ಸೊ ರೋಡ್ ಎಬ್ಬರು ಅಂಚಂದು ಪಂಡ ಪಣಿತ ಸ್ಟ್ರಾಟಜಿಂದ ಚೂರು ತೊಂದರೆ ಆಗ್ಬಿಡೋದು ಎಟ್ಟದಲ್ಲಿ ಈ ರೀತಿ. ಜೋಕ್ಲು ಪೂರ ಬಂದಾಗ ಫಸ್ಟ್ ಗೇರ್ ಪಡ್ದು ಸ್ಲೋ ಅನ್ಪಡು. ಗ್ರೌಂಡ್ ಪೂರ ಫಸ್ಟ್ಗೆ ದಾನಂಟ ನರ್ಮನಿಗ್ಲಿಗೆ ಆದ್ಯತೆ ಕೊರೋಡು ಅವನ ಗಾಡಿ ನಮಕು ಉಂತಪ್ಪು ನಾವು ಬೊಕ್ಕ ಕೊಡಪ್ಪನ ಪೂರ ಕರೆಕ್ಟ್ ಅದು ಗೊತ್ತು ನಾನು ಟೆನ್ಷನ್ ಪೋಯಿ ನಮಕು ತೋರದ. ಫ್ರೆಂಡ್ಸ್ ಇಂಥೊಂಜಿ ಬ್ಲಾಗ್ ಈ ರೀತಿ ಇದೆ ಪಂಡ ಪಣಿತು ರೋಡ್ ಗ್ರೌಂಡೇ ಒಂದು ಸ್ಟಡಿ ಮಾಡ್ತದಾನೆ ನೋಡ ನಮಕು ಧೈರ್ಯ ಬರ್ಬೋದು ರೋಡೇ ಬಾಯರ. ಸೊ ಸುಮಾರು ಸಮಯ ಅಂಡೇನು ಅವ್ರ ಗ್ರೌಂಡಿಗೆ ಪೋಡು 4 ಜನ ತೋದುತ್ತೆ ಬಟ್ ಕರೆಕ್ಟಾಗಿ ಒಂಜಿ ಜನಕ್ಕೂ ತಿಕ್ಕೊಂದು ಜಾಡೆ. ಸೊ ಇತ್ತೆ ಬೇರೆ ತಿಕ್ಕಿದ್ದೇನೆ